ದೋಸೆ ರೆಡಿ ಉಂಡು ಏಕಿ ಏನ ಪೂರ ಪಾಡ್ದೆ ಅಂದ್ ಬೊಕ್ಕ ಪನ್ಪೆ ಮಸ್ತ್ ಬೇಗ ಲೈವ್ ಸ್ಟಾರ್ಟ್ ಮಾಡ್ತೇನೆ ಈಗಲ ಪೂರ ಚಾಂಡೆ ಪನ್ಲೆ ನೆಯ್ ಖಾಲಿ ಆತಂಡ ಈಗ ಒಂಚೂರು ತಾರದನ್ನ ಮಿಕ್ಸ್ ಮಾಡ್ತೀನಿ ನಾನು ಇನ್ನು ಮತ್ತೊಂದವರು ಒಂಚೂರು ಕಿದೇಪೋದು ಪೂರ ಇಲ್ಲಾಗ ಬುಡಾಪಿನ ವಸ್ತು ಕನ್ನಡೊಂದು ಎನ್ನದೆ ನಾನು ಬಾಲೆ ಬುಲ್ತೊಂದಿಲ್ಲಿತ್ತೆ ಹಾಗೆ ಕಿಚನ್ ಎಂಟ್ರಿ ಕೊಡ್ತು ಜೈಕ್ ಪಪ್ಪ ಪೇರ್ ಕೊಟ್ಟು ಬರ್ತಿರ್ತೋಜುಂಡು ಐಕಿತ್ತೆ ಕುಲ್ತೊಂದಿತ್ತೆ ಒಂದು ಹೇಳಿದ್ದೆ ಕಿಚನದ್ದು ಪಿದಾಡ್ದು ಕಡಿ ಪಾಡ್ದು ಪೋತೀರಮ್ಮ ಯಾವ ಒಂಚೂರು ಕಷ್ಟ ಆಗ್ಬೋದು ಬಾಲೆ ತಿನ್ನತೆ ಒಂದು ಪಲ್ಟಿ ಮಂಟ ಪಾಡನ ಅಗತ್ಯ ಇಜ್ಜಿ ಮಿತ್ತದ ಪೂರ ಕಾಯುಂಡು ಮಿತ್ತಲ ಕ್ರಿಸ್ಪಿ ಬೋಡಾಂಡ ಅವೇನು ಮಗತ್ತದ ಪಾಡೋಲಿ ಲಾಯ್ಕ್ ಲಕ್ಕದ ಬರ್ಕೊಂಡು ತೊಲೆ ನೀನು ಏನೋ ಪೂರ ಪಾಡ್ದೇರ ನಮ್ಮ ಬೊಕ್ಕ ಪನ್ಪೇರು ಮುಗ್ಲೇನು ಡೈಲಿ ಒಂಜೇ ಲಕ್ಕ ದೋಸೆ ತಿಂತೇನೆ ಬೋರ್ ಹಾಕೊಂಡತಿ ಐಕೆ ಏನಾಡಲ್ಲ ಒಂಜಿ ಸ್ಪೆಷಲ್ ಮಲ್ಪುಗಾನ ಬೇತೆ ಟೈಪ್ ದೋಸೆ ಅನ್ಪರ ಹಾಕೊಂಡು ಖಾಲಿ ಅರಿ ಉರ್ದು ಪಾಡ್ದೆ ಮಲ್ಪು ನಗತಿ ಇಜ್ಜಿ ಕೆಲವು ತರಕಾರಿ ಪಾಡ್ದು ಮಲ್ಪೇರು ಕ್ಯಾರೆಟ್ ಬೀಟ್ರೂಟ್ ಹೊರ ಕ್ಯಾರೆಟ್ ಪಾಡ್ದು ಮಲ್ಪೇರು ಆಯ್ತಾ ಕಲ್ಲರ್ ಸ್ಟೋವ್ ಬರ್ಕೊಂಡು ಹೊರ ಬೀಟ್ರೂಟ್ ಪಾಡ್ದು ಮಲ್ಪೇರು ತೆಕ್ಕರದ ದೋಸೆ ಮಲ್ಪೇರು ಯಾವರ ತೆಕ್ಕರದ ದೋಸೆ ಎಲ್ಲ ಮಲ್ಪೆ ಹಿಂಗೆ ಭಾರಿ ಇಷ್ಟ ಗುಜರಾತ್ ಟಿಪ್ಪನಾಗ ಏನು ಮಲ್ತು ತಿನ್ನೋತ್ತೆ ತೆಕ್ಕರದ ದೋಸೆ ಬೆಲ್ಲ ತೆಕ್ಕರೆ ಪೂರ ಪಾಡೋದು ಶೋಕ್ ಹಾಕೋದು ಒಂಚೂರು ಏಲಕ್ಕಿಲ್ಲ ಪಾಡೋದು ಮಸ್ತ್ ರುಚಿ ಹಾಕೋದು ಅವು ಮಾತ್ರ ಉರ್ದುದ ದೋಸೆದಲ್ಲಿ ಹಾಕೊಂಡು ಉರ್ದುದ ದೋಸೆ ಇತ್ತು ನೀರು ದೋಸೆದಲ್ಲಿ ಹಾಕೊಂಡು ಆಯ್ತಾ ಅಡ್ಡೆ ಮಲ್ಪೇರು ತೆಕ್ಕರದ ಅಡ್ಡೆ ಒಂಜಿ ಟ್ರೈ ಮಲ್ತೊಂದು ಪೋಯತ್ತೆ ರೆಸಿಪೀಸ್ ಪೂರ ಲೈವ್ ಸ್ಟಾರ್ಟ್ ಅನ್ನು ಮಲ್ದೆ ನನ್ನ ತೂಕ ಕಾಂಡೆ ವಿನೋದ ಬರ್ಕಂಡು ಎನ್ನುದೆ ಮಸ್ತ್ ಜನಕ್ಕೆ ಕಾಂಡೆ ತೂವರೆ ಹಾಕಿದ್ವಿ ಬಿಸಿ ಕೊರ್ನೆಗಳು ಗೋಡಣ್ಣೆ ನಿಗ್ಲೆ ಬೊಕ್ಕ ತೂವಲಿ ಫುಲ್ ಒಂದು ಆರಾಮಡು ನಾನ್ ಸ್ಟಿಕ್ ಹತ್ತು ಒಂದು ಕರ್ಬದ ಕನ್ನಾದಿ ಹಾಕೊಂಡು ಮಚಾದಿ ಕನ್ನಾಗದೆ ಬರೀ ಹೋಯ್ತು ದೀಲೆಗೆ ಪಪ್ಪಾಗ ಕ್ರಿಸ್ಪಿ ಅವರು ಹುಟ್ಟಿದಲ್ಕ ಅರೆ ಕೊಂಚ ಮಲ್ಪೆನ ತೆಲುಪಾದು ಈ ಒಂಜಿ ನೆತ್ತ ಹಿಂಗೆ
ಒಂಜಿ ಇಷ್ಟ ಇಜ್ಜಿ ದಾದಪ್ಪ ನನ್ನ ಹ್ಯಾಂಡಲ್ ಉಂಡತೆ ಅವು ಒಂಚೂರು ಒಂಚ ಮಿತ್ತು ಎಪ್ಪರ ಬರ್ಕೊಂಡು ಒಂಚೂರು ಬಂಗ ಹಾಕೊಂಡು ಬರ್ತಾರೆ ಇದೆಲ್ಲ ಬಾಯಿ ಪುರ ದೀವಾರ ಹಾಕುಜಿ ಬಕ್ಕೊಂದು ಎಡ್ಡೆ ಉಂಡು ನಮ್ಮ ಗುಜರಾತ್ ಪತ್ತ ಇದ್ದೀನದೆ ಗುಜರಾತ್ ಪತ್ತ ಇದ್ದೀನಿ ಮಾಲ್ ಹಿಡ್ದು ಡಿ ಮಾರ್ಟ್ ಅದು ಮೂಲ ಡಿ ಮಾರ್ಟ್ ಹಿಡ್ದು ಕೂರುಡ್ಲ ಈ ದೋಸೆ ಏನಕ್ಕೆ ಪಾಡ್ದಾರೆ ಪಲ್ಯಗೆ ಮುಂಚಿ ಜೀರಿಗೆ ಕೊತ್ತಂಬರಿ ಚುಚ್ಚೂರು ಪದಂಗಿ ಇಡೀ ಪದಂಗಿ ಮತ್ತೆ ಪದಂಗಿ ಬೇಳೆ ಎಲ್ಲ ಮಾಡಿದೆ ಅರಿ ಅರಿ ಪಾಡ್ದ ಅರಿ ಪದಂಗಿ ಬೇಳೆ ಬಂದಾಗ ಅವು ದಾಲ್ ಅತಿ ಪದಂಗಿ ದಾಲ್ ಅವು ದಾಲ್ ಬರ್ಕೊಳತ್ತೆ ಅವು ಪಾಡ್ದೇವೆ ಸಂಬಾರ ಜೀರಿಗೆ ಬೊಕ್ಕ ಮುಂಚಿ ಪಾಡ್ದರಿಗೆ ನಮ್ಮ ನುಂಗೆಲ್ ಮುಂಚಿ ಬೊಕ್ಕ ಉಪ್ಪು ഞാനത്ത ಒಂಜಿ ಬ್ಲಾಗ್ ಮಲ್ಪ ರೆಸಿಪಿದ ಫುಲ್ ಏನು ಪೂರ ಪಾಡಿರೋದು ಇನ್ನು ಪಪ್ಪಾಗ ಮಲ್ತಂದಲ್ಲ ನರೆ ಕ್ರಿಸ್ಪಿ ಆಡ್ದೆ ರೊಟ್ಟಿದಲ್ಲಿ ನರೆಗೆ ಲಂಚನೆ ಎಲ್ಲ ಹಸ್ಬೆಂಡಿಗೆ ಲಂಚನೆ ಹಿಂಗೆ ನಸೆ ದಪ್ಪ ಅದು ದೋಸೆ ಪೂರ ಇಷ್ಟ ಹಾಕೊಂಡು ಹಿಂಗೆಲ್ಲ ಪೂರ ಆಪೋಸಿಟ್ ಅಮ್ಮಗ್ಲಾತೆ ಅರೆಗೆ ಏನಾದ್ರು ನಡಕೊಂಡು ಪಪ್ಪ ಪಕ್ಕ ಏನೋ ಹಸ್ಬೆಂಡ್ ಆಗ್ಲೇ ಪೂರ ನತೆ ಭಾರಿ ಆಗ್ಲೇ ಗೋಡೆ ಮಲ್ಕೊಂಡು ರೊಟ್ಟಿದಲ್ಲಿ ಕಾಣ್ತಲೆ ಕರ್ಕೊಂಡು ಬೆಚ್ಚ ತಿನ್ನೋಡು ಮಾತ್ರ ಒಂದು ಅದೆಲ್ಲ ಲೆಪ್ಪಲೆ ಅಮ್ಮ ಪಪ್ಪ ಅಂತ ಇನ್ನೊಂಚೂರು ಬೊಲ್ಕಿರೊಂದು ನಾನು ಏನಂದಿತ್ತೆ ಇದೇ ಒಲ್ಲ ನಡ್ಕೊಂಡು ಹೋಗಪ್ಪ ಬಂದು ಬಡ್ಸ ಪುರ ಕಮ್ಮಿ ಉಂಟು ಶೋಭಾ ಬನ್ಪಿನಾರ್ ಹಾಯ್ ಪಂಡೀರ್ ಹಾಯ್ ನಮಸ್ಕಾರ ಎಂಚಲಾರ ಚಾಂಡೆ ಏನ ಚಾತ ಬಾಯ್ತಿಲ್ಲಾರ ಕಾಮೆಂಟ್ ಅಂತ ಪನ್ಲೆ ಫ್ರೀ ಇತ್ತಂಡ ಫ್ರೀ ಉಳ್ಳಾರ ನಾನು ಎನ್ನುಜಿ ಕಾಣದ ಬ್ಯುಸಿ ಟೈಮ್ ಇದೆ ಬರ್ತೆ ಶೌರ್ಯ ಶೌರ್ಯ ಬರ್ತಿ ಈಗ ಮೂಲು ಉಂಟು ಪಪ್ಪ ಅದೇ ಹಾಯ್ ಬನ್ನಿ ಮೊಬೈಲ್ ಕೈದು ಬರ್ತೀನಿ ಏನು ಮೊಬೈಲ್ ಮೂಲು ಅಲ್ಲ ಅಲ್ಲ ಹಾಯ್ ಮಂಪುಲೆ ಅಲ್ಲೇ ಒಂದಿಲ್ಲ ಅವಳು ಅವಳು ಹಾಯ್ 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 ಕಿಸ್ ಕರ್ಲೆ ವಾ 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 ನಾನು ಅಜ್ಜನ ಫೋನ್ ಅವು ಓಪನ್ ಅಂತ ರೇಜಿ ಲಾಕ್ ಮಲ್ತು ಕೊಡ್ತಾನ ರೇಗ್ ಫೇಸ್ ಲಾಕ್ ಪುರ ಪಾಡ್ದು ಅಂಚದ ಖಾಲಿ ಪತ್ತೋನ ರ್ಯಾಗ್ ಕೈಟ್ ಬೆಚ್ಚದರೆ ಬಂದ್ರೆ ಇಜ್ಜಿ ಹಾಕೊಂಡೆ ಆಗ ಅಜ್ಜ ಬಣ್ಣ ಅನ್ಬೇಕು ಏರ್ಲ ಬರ್ಚಿ ಪಪ್ಪ ಇದೀಗ ಏನ್ ದೋಸೆ ಏನೇ ಮಲ್ಲೇಶಿ ಬಾಬುಗೂ ಗಿನಿಗಿನ ದೋಸೆ ಅನ್ಕೊಡೆ ಒಂದು ಬಾಬುಗ್ ಮಲ್ತಂದಲ್ಲ ಶೌರ್ಯಗೋಸ್ಕರ
ನನ್ನ ಶಾಲೆ ಪೂರ ಕೋಡ ಪತ್ತಿಯಡ ಇಂಚನೆ ಮಲ್ತು ಗೊತ್ತಿಲ್ಲದೆ ಕಿನಿಂಗಕ್ಕೆ ಊಟ ದೋಸೆಲು ಜಯಲಕ್ಷ್ಮಿ ಪನ್ಪಿನಾರ್ ಹಾಯ್ ಗುಡ್ ಮಾರ್ನಿಂಗ್ ಒಂದೊಂದುಲೇರ್ ಹಾಯ್ ಗುಡ್ ಮಾರ್ನಿಂಗ್ ಎಂಚೊಲ್ಲರ್ ಶಾಂಡೆ ಎಂಕಲ ಚಾಮುಲ ಅವನುಂಡು ಲೈಟ್ ಬೊಲ್ಕಿರುಂಡು ಎಂಗ್ ಮಸ್ತ್ ಖುಷಿ ಆಂಡ್ ಇದ ವೆದರ್ ಬೋದು ಕಂಟಿನ್ಯೂಸ್ ಬರ್ಸ ಪೂರ ಬತ್ತಂಡ ಉಂಟು ನುಂಗುಜಿ ಇದೇ ಬೋಡಾಪು ಜೋಡೆಲ್ಲ ಬರ್ಸ ಬೈದುಜಿ ಪನ್ನೆ ಆತದುಲ್ಲೆ ಬರ್ಸ ಶುರು ಆಣ್ಪುಡ ಓಪನ್ ಇತ್ತೆ ಕಂಡಿಪುರ ಅಂತ ಪೂರ ಬೆಚ್ಚ ಮೋನೆಗೆ ರಟ್ಟು ಬಾಬುನ ಕಿನಿನ ದೋಸೆ ಅಂತೀನಿ ಅಂದು ಜೋಕ್ಲೆಗೆ ಇಂಚೆ ಮಲ್ತುಕೊಂಡ ಅಗ್ಲೇಲಿ ಎನ್ನುಡು ಏನನ್ನ ಹೊಸಾತು ತಿಂದ್ರೆ ಅಗ್ಲೇಲಿ ಒಂಚು ಇಂಟ್ರೆಸ್ಟ್ ಬರ್ತದೆ ಅಂಚಾಯನ ಆಂಡ್ ಬರತ್ತ ಆಯ್ತು ರಾಗಿ ಕೊಡ್ಕೊಂಡು ಕಣೆಗಾಡೆ ಇಂಚೆಗಳು ಚಾಪರ್ನಾಗ ಏನೆಲ್ಲ ಕೊಡೋದಿತ್ತು ಶೌರ್ಯ ದೋಸೆ ರೆಡಿ ಉಂಟು ಬಾಬುನ ಒಡ್ಡೆ ಶೌರ್ಯ ಬಾಕಿ ಬಂದರದೆ ಕಡಕ್ ಮಾಡ್ಕೊಂಡು ಯಾ ಮಲ್ಪೆ ಜೋಕ್ಲೆ ಡಬ್ಬಿಗಿಂಚ ಜಾಮ್ ಇಜಂಡ ಉಪ್ಪಡು ಖಾರ ಎಲ್ಲ ಕೈ ತಿಕ್ಕಂಡ ಚಟ್ನಿ ಹಾಳಾಕು ಚಟ್ನಿ ಪೂರ ಡಬ್ಬೆ ಕೊರಿಯಡ ನಾನು ತಾರಾಯಿ ಬಾಡಂದ ಚಟ್ನಿ ಪೂರ ಉಂಡು ಕೆಲವು ನಾನು ಆನ್ಲೈನ್ ತೂತ ರೆಸಿಪೀಸ್ ಪೂರ ಎಂಕಮ್ಮದು ಮಲ್ತು ಕೊರೈತೆ ಪೊಡಿ ಚಟ್ನಿ ನೆನಪುಂಡಮ್ಮ ನಾನು ಅವೇನೇ ಡಬ್ಬೆ ಕೊನೈತೆ ದೋಸೆ ದೊಡ್ಡು ಪುಡಿ ಪುಡಿ ಚಟ್ನಿ ಪುಂಡು ಏತ್ ಟೈಮ್ ಮುಟ್ಟಲ್ಲ ಹಾಳಾಪುಜಿ ಏರು ಆಚೆ ಮುತ್ತರಿಜಿ ಬತ್ತಿ ಅನ್ನ ಟ್ರೈಪಾಡ್ ಮತ್ತು ಬಲ್ಪೆ ಶೌರ್ಯ ಬಚ್ಚಿ ಅಲ್ಲೇ ಪಂದವನು ಅಮ್ಮ ಬೊಚ್ಚಿ ಬಾಬಾ ಬೊಚ್ಚಿ ಬರೀ ಟ್ರೈಪಾಡ್ ಪತ್ತೊಂದು ಬಲ್ಪರ್ ಐತೆ ಹಾಂ ಫ್ಲೈಂಗ್ ಕಿಸ್ ಹಾಂ ವಾ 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 ಬರ್ಸ ಹಾಕುಡೆ ಜ್ವರ ಇತ್ತು ನಾಯ್ದು 2 ದಿನ నుంచి ಇತ್ತೆ ಒಂಚೂರು ಗುಣ ಏನಾಯ್ ಮತ್ತೆ ಬಾಬು ಒಂದು ದೋಸೆ ಉಂಡಿದೆ ದೋಸೆ ಕೊಡ್ತಾರೆ ಅಲ್ಲಿ ಇದೆ ದೋಸೆ ಮಲ್ದಿನ ಶೌರ್ಯನ ಕಿನಿಗಿನ ದೋಸೆ ತೊಲೆ ಬೆಚ್ಚ ಉಂಡು ಹಾಂ ಕೊಟ್ಟೆ ಟೈಮ್ ಪಾಸ್ ಆಗ್ತದೆ ಹೊರತ ಮಟ್ಟಿಗಿಂದ ನೋಡ್ತದೆ ಏನು ವರ್ಷ ಆಗ್ತಿದೆ ಹಾಗೆ ದೋಸೆ ನಿಕ್ಕೆ ಬರ್ತದೆ ಹಾಂ ಬೆಚ್ಚ ಉಂಡು ಮಾತ್ರ ಇಲ್ಲ ಏನ ಕಿನಿಗಿನ ದೋಸೆ ಯಾವುದು ನಾ ಬರ್ಬೋದು ತಿನ್ಪಿನದು ಅರ್ಧ ತಕ್ಕುವೆ ಓಕೆ ಲೈವ್ ಮುಗಿಪುವೆ ಕನ್ನ ಬಾಯ್ 4 ಜನ ತಗೊಂಡಿದ್ದಾರೆ ಗಣಪತಿ ಬಪ್ಪ ಜೋರ್ ಗಾಳಿ ಬರೋಣ ಬಡ್ಸೋದ್ರೆ ಜೋರ್ ಬಡ್ಸೋದು ಶುರು ಆಯಿತು ಬೋಡೆ ಮಲ್ಕೊಡೆ
ಗ್ಯಾಸ್ ಬಂದು ಎನ್ನ ಮುಲ್ಚಾದಿ ಒಂದಿಲ್ಲ ಅಗ್ಲ ఇప్పుడు ಸಕ್ಕರೆ ಪ್ರಮಾಣ ಇದೆ ನಾನು ಸಕ್ಕರೆ ಐತೆ ಬೆಲ್ಲ ಪಾಡ್ಬೇಕು ಮುಂಚೆ ಮುಂಚಾದಿ ಅನ್ನ ಬೊಕ್ಕ ಆರಾಮ್ ಮುಡಿ ಅಂತ ಬೇತನೆ ಮಾಡ್ಕೊಂಡು ಮಸ್ತ್ ಟೈಮ್ ಮಾಡಿ ನಾನು ಸಕ್ಕರೆ ಬುದ್ಧಿ ಇತ್ತನೆ ಸ್ಟಾರ್ಟ್ ಮಾಡ್ಕೊಂಡು ಅವಾಗ ದುಂಪು ನಮಕ್ ಮುಂಚೆ ಎಡ್ಡೆ ಹಾಕೋದು ಒಂದು ಅಭ್ಯಾಸ ಹಾಕೋದು ನಮಗೆ ಸುರು ಸುರು ಬೆಲ್ಲ ಮಾಡಿದ ಚಾ ಟೇಸ್ಟ್ ಎಡ್ಡೆ ಆಗ್ತದೆ ಬೊಕ್ಕ ಟೆಂಕ್ ಲೈಕ್ ಹಾಕೋದು ಕಾಫಿ ಬರತ್ತೆ ಅದೊಂದು ಬಂದ್ ಮಲ್ಲೆ ಕಾಫಿ ಪುರ ಬಂಜಿನ ಲೈನ ಬೊಕ್ಕ ಡಾಕ್ಟರ್ ಅದು ಬಂದಿತ್ತು ಗೀಟದ ಪುರ ತಿಂದ್ರೆ ಬಂದಿದ್ದು ಮುಂಚೆ ಕಾಫಿ ಬಂದೆ ಕಾಫಿ ಸೂಟ್ ಹಾಕೋದು ಇಂಟು ನಾವು ಉನ್ನೇನು ಬಚಾವ್ ಮಲ್ತಿದ್ವಿ ಓಡಾಯಿರ್ದು ಶಾರ್ ಇರ್ದು ಎಕ್ಕಲ್ಲೊಂದಿತ್ತು ನಾವು ಎಷ್ಟು ಮಾಡ್ತಾ ಬಿಯರನ್ನೇ ಹಾಕೋದು ಏನಿಗ್ಲೇನು ಮೊರಳಿದ ವ್ಲಾಗ್ ಚಪಾತಿ ಅದಕ್ಕೆ ಮಜ್ಜಿಗೆ ಸೊಪ್ಪು ಉಂಡ ಏನದು ಏನು ಎನ್ನು ಕಂತಿನ ಪಾಡು ಚಾಕಲ್ಲಿ ಬೊಕ್ಕ ಮಾಕರ್ದೆ ಇದು ಶುಂಠಿದ ಗಿಡಲುಂಡು ಅವಲನ್ನ ಇಲ್ಲೇ ತೊಚಪಾವೆ ಮೂಲೆ ನಡ್ತೇರ ಅಮ್ಮನಾಗಲು ನಮ್ಮ ನರ್ಸರಿ ಉಂಡದೆ ಅಲ್ಪ ಸಿರಿ ಸಿಂಪಲ್ ಲೈಫ್ ವ್ಲಾಗ್ಸ್ ಹಾಯ್ ಹೆಲೋ ಸಿಸ್ ಎಂಚಲ್ಲರ್ ಗುಡ್ ಮಾರ್ನಿಂಗ್ ಕೊನಗಿಲ್ಲೇರು ಹಾಯ್ ಗುಡ್ ಮಾರ್ನಿಂಗ್ ಅವಳ ನೀವೇನು ಗಡಿ ಗಡಿ ಹತ್ತದ ಹೊಗಳಿಲ್ಲ ಓ ಫ್ಲೈಂಗ್ ಕಿಸ್ ಕೊಡ್ತೀನಿ ಬಾಬು ಓಕೆ ಚಂಡ ಬಾಯ್ ಯಾನ ಶಾಪರ್ ಇದ್ದಾಳೆ ದೋಸೆ ಹಣ್ಣು ಇಂಕ್ಲಿಗೆ ಬೋರ್ಡ್ ಏನಾಯ್ತು ತಿಕ್ಕೋ ನಿಗ್ಲೇದು ಬೇಗನೆ ಕೂಡ ಹೊಸ ವೀಡಿಯೋ ಹೇಳ್ತಾರೆ ಅದರಂಟ ಮಾತಾಡಿಲ್ಲ ಬಾಯ್ ಬಾಯ್ ನಿಗಲೇ ನಿಂತ ದಿನ ಎಡ್ಡೆಡೆ ಪಾಡು ವಿಶ್ ಮಲ್ಪೇನು ಬಾಯ್ ಓನಿ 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 ಅಂದ್ ಬೆಚ್ಚೋಣ್ ಬಾಬು